ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಎಂಕಲ್ನ ಸ್ಕೂಲುಡು ಪ್ರೋಗ್ರಾಮ್ ಅಂಚ ಯಾನ್ ಕ್ಯಾರೆಕ್ಟರ್ ಅದು ರಾಣಿ ಲಕ್ಷ್ಮೀಬಾಯಿದ ಆ್ಯಕ್ಟಿಂಗ್ ಉಂಡು ಇಂಕ್ ಸೊ ಇತ್ತೆ ಮಮ್ಮಿ ನಾನು ಪಿದಾಡ್ಪ ಒಂದುಲ್ಲೇರು ಬಲೆ ತುಲೆ ಎಂಚ ಪಿದಾಡ್ಪಾವೆ ಇಂದು ಒಂಜಿ ಇತ್ತೆ ಪ್ರೋಗ್ರಾಮ್ ಆವಂದೆ ಎಂಕ್ ಕೆಬಿ ಬುಡ್ರೇಜಿ ಮಾರಿ ಏಪರ್ದು ಇಂಚ ಸುರಾತನ್ ಅವೇ ರಾಣಿ ಲಕ್ಷ್ಮೀಬಾಯಿನ ಒಂಜಿ ಆ್ಯಕ್ಟಿಂಗ್ ತಿಕ್ಕದು ನೆಂಕ್ ಸೀರೆ ತುತ್ತುನನೆ ತೂಪಿನಿ ಬಾಕ ಸೀರೆನಿ ಓವು ತುತ್ತುನು ಸೀರೆದರೆ ಟೆನ್ಷನ್ ಓವು ತುತ್ತುನು ಓವು ದಾದ ಮನ್ಪುನು ಸಾರಿ ಉಂಡ್ಯ ಓವು ತುತ್ತುನು ಓವು ಉಂಡೆರಡ ಎಂಕ್ ಅವು ಸೀರೆ ಬರ್ಸಿ ಇವು ಸೀರೆ ಬರ್ಸಿ ಅಂಚ ಕೆಲವು ಮತ್ತೆ ಇತ್ತುಂಡು ಮೂರನೇರ್ದು ಇಂಚ ಏ ಪೋರ ಆತಿಜಿ ಬಂದು ಆದಿತ್ತು ನೆಂಕಿ ಸೊ ಅಂಚ ಸೊ ಸಾರಿ ಬರ್ತದ್ದು ಒಂದು ಸಾರಿ ಒಂದು ಸಾರಿ ತುಕ ನಿಜ ಅಲ್ಲೊಂದು ಎನ್ನ ಸಾರಿ ಎನ್ನ ಮದ್ಮೆದ ರಿಬ್ಬನದ ಸಾರಿಂದು ಇಂಚ ಸಪುರ ಬಾರ್ಡರ್ ಬತ್ತಿನ ಒಂಜಿ ಪಾಡ್ಗ ಬಂದು ಕೊಂಚೂರು ಕಾಟನ್ ಅಡಿತದ ನೆಡ್ಡಿತ್ತು ಸೊ ಕಾಟನ್ ಅಡಿ ನಡ ಅಂಚೆಜ್ಜಿ ಅದಕ್ಕೋಸ್ಕರ ಯಾನು ಒಂದು ಸೆಲೆಕ್ಟ್ ಮಂತೆ ಅಂದು ತುತ್ತು ಬಂದು ಸೊ ಆಲ್ರೆಡಿ ಕೊಂಚೂರು ಮ್ಯಾಚ್ ಹಾಕಿನ ಬ್ಲೌಸ್ ಅಲ್ಲೆಡ ಅವು ಇತ್ತಂಡು ಅಲ್ಲಿಗೆ ಅಲ್ಲನೆ ಬ್ಲೌಸ್ ಇತ್ತಂಡು ಅಂಚ ಆ ಬ್ಲೌಸಿಗೆ ಈ ಸಾರಿನ ವೇರ್ ಮಂತೊಂದಲ್ಲೇ ಓಕೆ ತೂಕ ರಪ್ಪ ಒಂಜಲೆ ಒಂಜಿ ಕಡಪಾಗ ಸ್ಕೂಲಿಗೆ ತೆನ್ಮ ಗಂಟೆ ಇದೆಲ್ಲ ಯಾವ್ದು ಬಿದ್ದಾಡ್ದು ಓಕೆ ದುಪ್ಪಡತ ಸಾರಿ ಸಾರಿ ವೇರ್ ಮನ್ಪುರ ಎಂಕಲ ಗೊತ್ತುಜಿ ಎಂಕ್ ದಾಯ ಪಂಡಗ ನನ್ನೂರೆಗೆ ಸಾರಿ ವೇರ್ ಮನ್ಪರೆ ಕಷ್ಟ ಆಪಿನಿ ಸೊ ಒಂದು ಎಂಚ ಪಂಡ ಕಚ್ಚ ಪೂರ ಬತ್ತದ ಅಂಚ ವೇರ್ ಮನ್ಪರೆ ತೂಲೆ ನೆಕ್ಸ್ಟ್ ಎಂಚ ಬಾಡುವೆಂದು ನೇನೊಂಜಿ ದುಮ್ಮುದ ನಿಮ್ಮ ಹತ್ರ 2 ಸಲ ಎಂಕಲು ಬೇತೆ ಸಾರಿ ಪೂರ ಪ್ರಾಕ್ಟೀಸ್ ಮಂಡ ಎಂಚ ತುತ್ತುನು ಬಂದು ಸೊ ಏಪ ಸ್ಟಾರ್ಟ್ ಆತುಂತುಲ ಪ್ರೋಗ್ರಾಮ್ಗೆ ಪ್ರಾಕ್ಟೀಸ್ ಮಾತ ಆನಿರ್ದು ಇಂಚ ಹೆಂಗೆ ನಮ್ಮ ಮೌಲ್ಯಾಗ ಒಂದುವೇ ಟೆನ್ಷನ್ ಸಾರಿದಾನೆ ಓ ಸಾರಿ ಪಾಡುನು ಓವು ಎಂಚ ತುತ್ತುನು ಪೂರ ಆಲೆ ನಾಡುನು ಪೂರ ಮೊಬೈಲ್ ಎಂಚ ರಾಣಿ ಲಕ್ಷ್ಮೀಬಾಯಿನ ಸಾರಿ ಪೂರ ಎಂಚೊಪ್ಪುಂಡು ಬಂದಿದ್ದು ಸೊ ಅಂಚದು ಯಾನ್ಲ ತೂದು ಒಂಚೂರು ಕಲ್ತದ್ದು ತಲೆಗೆ ವೇರ್ ಮಂತೊಂದುಲ್ಲೆ ಪಾಡೊಂದುಲ್ಲೆ ಸೊ ತೂಕ ಬಕ ತುಲೆ ಏತು ಬೇಗ ಲಕ್ಕದೀನಿ ಒಂಜಿ ಪಿದಾಡ್ ಪೋವಡ್ ಬಂದು ಬಕ ಮೊಲ್ನ ಕಾಸ್ಟ್ಯೂಮ್ ಅವು ಪ್ರಾಕ್ಸ್ ಪೂರ ಉಪ್ಪುಣತ ಲಕ್ಷ್ಮೀಬಾಯಿನ ಕತ್ತಿ ಪೇಟ ಪೂರ ಪೂರ ಅಲ್ಲಿ ಸ್ಕೂಲಡೆ ಬುಡ್ದು ಬೈದಲು ಸೊ ನಮಕೊಂಜಿ ಜಸ್ಟ್ ಮೇಕಪ್ ಮಂತದ್ದು ಕಡ್ಪುರಿಯರೆ ಸಾರಿ ತುತ್ತದು ಒಂಜಿ ಮೇಕಪ್ ಮಂತದ್ದು ಹೇರ್ ಸ್ಟೈಲ್ ಒಂಚೂರು ಉಂಡು ಅವೇನು ರೆಡಿ ಮಂತ್ ಅಲ್ಲೇ ನಾತೆ ರೆಡಿ ಮಂತ್ ಕಡ್ಪುರ್ರೆ ಬಕ ಮಾತ ಸ್ಕೂಲಡೆ ಬುಡ್ದು ಬೈದಲ್ಲ ಫ್ರಾಕ್ಸ್ ಮಾತ ಸೊ ಸಾರಿ ಮಾತ ತುತ್ತಾರೆ ಈಸಿ ಉಂಡು ಸಾಫ್ಟ್ ಎಲ್ಲ ಉಂಡು ಅಂತೆ ಅಂಚ ಅದು ಒಂಚೂರು ತುತ್ತರೆ ಬೇಗ ಈಸಿ ಹಾಕೊಂಡು ಸೊ ಫೈನಲಿ ಲುಕ್ ಎಂಚ ಉಪ್ಪುಣ ತೂಕ ವಾಶ್ರೂಮ್ ಬಂದ ವಾಶ್ರೂಮ್ ಬರ್ತನೆ ಅವರ ಪ್ಯಾಕ್ ಇದ್ದಾರೆ ಫೋನ್ ಏತು ಕಷ್ಟ ಉಂಡು ಪಂಡ ವೇರ್ ಮಂತಾರೆ ಅಲ್ಪ ದೂರ ಕೊಂಪುನು ಮುಲ್ಪದ ದೂರ ಕೊಂಪುನು ಸೊ ಗಂಟೆ ಹೇಳಿ ಕತ್ತಾಂಡು ಒಂಜಿ ಸೆರಂಗು ತೊಟ್ಟುಂಡು ಸಾರಿದ ಸೆರಂಗ್ಲ ಕರೆಕ್ಟ್ ತಪ್ಪುಂಡು ಮಸ್ತ್ ಉಂಟು ಫೈನಲಿ ಈಗ ಎಂತದು ಬರ್ತದೆ
ಫೈನಲಿ ನಮ್ಮ ರಾಣಿ ಲಕ್ಷ್ಮೀಬಾಯಿ ರೆಡಿ ಆಯ್ಯರು ಎಂಚಾತದು ಸಿಂಪಲ್ ಲೇಟ್ ಲಾಂಡ್ ರಪ ರಪ ಒಂಜಿ ದಡಬಾಯಿ ತಿರ್ಗಿಗೆ ಚೋನಿ ಎಂಚ ಆ್ಯಕ್ಟಿಂಗ್ ಎಂಚ ಮಾಡ್ತಾರೆ ಸೈಡ್ ಅವಾಗ ಡ್ಯಾನ್ಸ್ ಇಲ್ಲ ಆಯ್ತು ನಮ್ಮ ಮಕ್ಕಳು ಇಂಚಿ ಇಂಚಿ ಮಾಡ್ತಾ ಮಗ ಒಂಜಿ ಕತ್ತಿ ಪೇಟ ಬಕ್ಕೊಂದು ಶೀಲ್ಡ್ ಬಕ್ಕೊಂಡು ಇಂಚ ಬತ್ತದು ಮಕ್ಕಳು ನಡು ತುಂಬ್ತಾರೆ ಒಂಜಿ ಸೆಕೆಂಡ್ ಅಂತಾರೆ ಬಗ ಇಂಚ ಹೋದು ಇಂಚ ಇಂಚ ಮಾಡ್ತದೆ ಇಂಚ ಸೈಡ್ ಬತ್ತದು ಆತೆ ಆತೆಗೆ ಈತು ಕೊಡ್ತಾತ ಅಂಚ ಬಿರಬೋಗೆ ಆತೆಗೆ ಈತು ಕೊಡ್ತಾತ ಎಂಚ ಜಾರಂದತ್ತ ಮಾರೆ ಸೀರೆ ಅವು ಆಯ್ಬಾಕೊಂದು ಎಂದೆತ್ತದ ಡ್ಯಾನ್ಸ್ ಉಂಟು ಕುಡೊಂಜಿ ಡ್ಯಾನ್ಸ್ ಉಂಡಿಗೆ ಅವಲ್ ಪನೆ ರೆಡಿ ಆಪಲ್ಲದ ಎಂಗ್ಲೇ ಬರ್ರೆ ಇಜ್ಜತ ಬಂಡ ಟೀಚರ್ ಅವ ತಿರ್ಗಿಗೆ ಅಂಚ ರಾಣಿ ಲಕ್ಷ್ಮೀಬಾಯಿ ರೆಡಿ ಆಯ್ದು ರಾಣಿ ಲಕ್ಷ್ಮೀಬಾಯಿ ಪೂಪುರ ದೀತರ ಗೊತ್ತಿದ್ದಾರೆ ಕಪ್ಪಗ ಅರ್ನ ತರಟ್ಟು ಪೇಟ ಎತ್ತೀನಿ ಪೇಟ ಬರೋ ಸ್ಕೂಲ್ ಹುಡ್ದಿಯರಗೆ ಸ್ಕೂಲ್ ಅವ ಕರೆಕ್ಟ್ ಇಲ್ಲ ಅವ ಪೂಜಾಲ್ ಜಾರಲ್ಲ ಓಕೆ ರೆಡಿ ಆಯಿಲ್ಲ ನೀವು ತಿಂಡಿ ಕೊಡ್ತಾರೆ ಅಪ್ಪ ಬಂದು ಕಡಪಡ ತಿಂಡಿ ಲೆಮನ್ ರೈಸ್ ಮಂತೀನಿ ತೊಲೆ ರಪ್ಪ ರಪ್ಪ ಮಂತೀನಿ ಎಂಚಾತ ನಂದು ಗೊತ್ತುಜಿ ಅರ್ಜೆಂಟ್ ಲಿಪ್ಸ್ಟಿಕ್ ಒಂಜಿ ಪಾಡ್ರಂಡು ಅವು ತಿಂದಿದಾಗ ಇವಾಗ ಪಾಡ್ದಾವ ಕೊಂಚ ನೋಜುಗು ಮೂಕುತ್ತಿಲ್ಲ ಮರಾಠಿ ಸ್ಟೈಲ್ ಮುಂದವೆಲ್ಲ ತಿಕ್ಕಾಯರುಂಡು ತಿಂದಿದವಡು ಬಂದು ಚಾಪಾರ ಒಂದು ಅಪ್ಪ ಬೇಗ ಬೇಗ ಲೇಟ್ ಹಾಕೊಂಡು ತಿನ್ನು ತಿನ್ನು ಅಂಚ ರಾಣಿ ಲಕ್ಷ್ಮೀಬಾಯಿ ಚಾಪಾರ ಎಂಚಾಯ್ತು ನಿಮಗೆ ತಿಂದ್ರೆ ಇಡೋದನ್ನ ಅಂಚ ಇದು ಒಂಜಿ ಎಂಚ ಆ್ಯಕ್ಟಿಂಗ್ ನಮಗೆ ಹೋಗಿದ್ದು ಸ್ಕೂಲಿಗೆ ತುಯ್ಯಾರೆ ಮಕ್ಕ ನಾನು ಇದಾಯ್ತು ಹೋಯ್ತು ಲೆಕ್ಕ ವುಮೆನ್ಸ್ ಡೇ ವುಮೆನ್ಸ್ ಡೇ ಲೆಕ್ಕಡ ಇಂಟರ್ನ್ಯಾಷನಲ್ ವುಮೆನ್ಸ್ ಡೇ ಇನ್ನು ಅತ್ತೆ ಇತ್ತು ಗಂಡ ಸೆಲೆಬ್ರೇಷನ್ ಇನ್ನು ಜೊಂದಿರ್ಲೇನೆ ದಾದೆ ಗೊತ್ತುಂಡಿ ಯಾನಿನಿ ರಾಣಿ ಲಕ್ಷ್ಮೀಬಾಯಿ ಆದ ಪಿದಾರ್ದೆ ಎಂಕಲ ಸ್ಕೂಲುಡು ಪ್ರೋಗ್ರಾಮ್ ಉಂಡು ಅಂಚೆ ಎಂಕ್ ರಾಣಿ ಲಕ್ಷ್ಮೀಬಾಯಿದ ಕ್ಯಾರೆಕ್ಟರ್ ತಿಕ್ಕದಿಲ್ಲ ಬಕ್ಕ ಎನ್ನ ಆಯ್ತ ರಾಣಿ ಲಕ್ಷ್ಮೀಬಾಯಿದ ಕತ್ತಿ ಪೇಟ ಮಾತ ಸ್ಕೂಲುಡೆ ಬುಡ್ದು ಬೈದೆ ಬಕ್ಕ ಅವಲೆ ದೀತ್ ಬೈದೆ ಯಾನ್ ತುಲೆ ಎಂಚಾತದೆ ಶೋಕ್ ಆತೈತೆ ಐ ಎಂಚಾತೆ ಅಂತ ಕಮೆಂಟ್ ಬಾಕ್ಸ್ ಪನ್ಲಿ ಸೊ ಫೈನಲಿ ಫೋಟೋದ ಪರಿ ಬಿಟ್ಟು ಬರ್ತೀನಿ ಅದು ಫೋನ್ ಲೇಟ್ ಆನ್ ಆಲ್ರೆಡಿ ಬಾಯ್ ಆಲ್ ದ ಬೆಸ್ಟ್ ಸೂಪರ್